ನಮಸ್ಕಾರ. ನಮ್ಮ ತನ್ನಕನಾಗಲಿ ನಮ್ಮ ಮಂಗಳೂರು ನಮ್ಮ ಕುಡ್ಲ ನಮ್ಮ ಇವಂಜಿ ಪುದರ್ ಕುಡ್ಲ ಪನ್ನು ಪುದರಿಂಚಬತ್ತದು ಅದು ನಮ್ಮ ಈ ಕುಡ್ಲ ಮಂಗಳೂರು ಪಣ್ಣಂಚಿನ ಪುದರಿಂಚಬತ್ತದು ಅದು ನಮ್ಮ ಮುಖ್ಯವಾದ ಕೇರಳದ ಮಂಗಳಾಪುರಂ ಪಣ್ಣಂಚಿನ ಪುದರಿಂಚಬತ್ತದು ನೆತ್ತುಂಜಿ ಮಲ್ಲ ಇತಿಹಾಸ ಉಂಟು ಎಲ್ಲಿಯ ಚುಟುಕಾತು ಪಣ್ಣಂಚಿನ ಎಲ್ಲಿಯ ಪ್ರಯತ್ನ ಈ ವಿಡಿಯೋ ನಿಕ್ಲಿ ಸುರುತುಕುಂದ ತಪ್ಪಂದೆನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಬ್ಸ್ಕ್ರೈಬ್ ಜನ ವಿಡಿಯೋ ಲೈಕ್ ಮಾಡ್ಲಿ ನಿಂಗಳ ದೋಸ್ತಿನಕ್ಲೆ ಮಾತಾ ಈ ವಿಡಿಯೋದ ಲಿಂಕ್ ಶೇರ್ ಮಾಡ್ಲಿ ಮಾತಾಡಲಿ ಈ ವಿಡಿಯೋ ಎತ್ತಾಡು ಅಂಚನ ಅಕ್ಕೇರಿ ಮುಟ್ಟುದು ಕಮೆಂಟ್ ಎಂಚಾತ ಎಡ್ಡಾತ ಬಂದು ಬರೆದು ಪಾಡಲಿ ಅಂಚನ ತೂಕ ನಮ್ಮ ಮಂಗಳೂರು ಕುಡ್ಲ ಎಂಚ ಬುದ್ಧರ್ ಬತ್ತಂತ ಮಂಗಳೂರು ಕುಡ್ಲ ಕೊಡಿಯಾಲ ಮೈಕಾಲ ಮಂಗಲಾಪುರಂ ಮ್ಯಾಂಗಳೂರು ಇಂಚಿತ ನಮ್ಮದ ಅನೇಕ ರೀತಿಯ ಪುದರುಂಡು ನಮ್ಮ ಈ ಕುಡ್ಲಾಗ ಅಂಚನ ಈ ಕುಡ್ಲ ಪಂಡ ಹಂಚಿತ ಒಂಜಿ ಪುದರಿಂಚ ಬತ್ತನು ಅತನ ಮಂಗಳೂರು ಮುಖ್ಯವಂಚಿನ ಪುದರಿಂಚ ಬತ್ತನು ಪಂಡ ನಮ್ಮ ತೂಪುನಾಡ ಈ ಕುಡ್ಲ ಪಂಡ ಒಂಜಿ ಕೂಡ್ಲು ಪಂಡೊಂಜಿ ಕೂಡ್ಲು ಪಂಡ ಒಂಜಿ ಒಟ್ಟಿಗೆ ಆಪನ ಜಾಯಿಂಟ್ ಆಪನ ಮಾತ ಸೇರುನಂಚಿನ ಒಂಜಿ ಕೂಡುನ ಒಂಜಿ ಸ್ಥಳ ಪಂಡಂಚಿನ ಒಂಜಿ ಅರ್ಥ ಪಾಪುಂಡು ಅಂಚನೆ ಅದು ಫಸ್ಟ್ ಕೂಡ್ಲು ಅಂತ ಅನ್ನೋದಿತ್ತೇರು ಕೂಡ್ಲು ಕುಡ್ಲಾದು ಕುಡ್ಲಾದು ಪುತ್ತುಂಡು ತುಳುವೇರು ಮಾತ ಕುಡ್ಲ ಪಣಂದು ಶುರುವಂತದೇರು ನಮ್ಮ ಮಾತ ಕುಡ್ಲ ಪಣಂದುಲ್ಲ ಅಂಚನೆ ದುಂಬ ಒಂದು ಪರಿವರ್ತನೆ ವ್ಯತ ವ್ಯತ ರೀತಿ ಆಯಲ್ಲ ಸಾಧ್ಯತೆ ಉಂಟು ನೆತ್ತೆ ಸದ್ಯ ಕುಡ್ಲ ಪಂಡ ಪಣಂದುಂಡು ತುಳು ಈ ಮಂಗಳೂರು ಪಣ್ಣಂಚಿನ ಒಂಜಿ ಪುದರ್ ಬತ್ತನು ಅವು ಮಂಗಲಾಪುರಂ ಪಣ್ಣಂಚಿನ ಒಂಜಿ ಮಲಯಾಳಂ ಪುದರ್ ಹಿಡಿದು ನಿಗಲೆ ಗೊತ್ತುಪ್ಪು ಒಂದು ಒಂಜೇಲ ಗೊತ್ತುಪ್ಪಲ್ಲ ನಮ್ಮ ದುಂಬು ಮತ್ತೆ ಕೇವಂತ ಮಂಗಳೂರು ಪಂಡ ಎಂಚ ಪುದರ್ ಬತ್ತನು ನಮಗೆ ತಲೆ ಗೊತ್ತಿಜ್ಜನ ಎಂಚ ಮಂತ ಅನೇಕ ರೀತಿ ದಾಖಲೆ ಏನು ಮತ್ತೆ ಓದನ ಚೂರು ಗೊತ್ತಾಪು ಅಂಚನೆ ಒಂಜಿ ದಾಖಲೆ ತಿಕ್ಕಿನ ಪ್ರಕಾರ ಮಂಗಳಾಪುರ ಪಂಡ ಮಂಗಳದೇವಿ ಟೆಂಪಲ್ ನಮಗೆ ಮತ್ತೆ ಗೊತ್ತು ಬೋಳಾರ್ಡ ಮಂಗಳಾದೇವಿ ಟೆಂಪಲ್ ಆ ಮಂಗಳಾದೇವಿ ಪುಣ್ಣಂಚಿನ ಟೆಂಪಲ್ ಹಿಡಿದು ನಮ್ಮ ಈ ಕುಡ್ಲಗ್ ಮಂಗಳೂರು ಪುಣ್ಣಂಚಿನ ಪುದರ್ ಬತ್ತನು ಮಂಗಳೂರು ಪುಣ್ಣಂಚಿನ ಪುದರ್ ಬತ್ತನು ಮಂಗಳದೇವಿ ಪುಣ್ಣಂಚಿನ ಟೆಂಪಲ್ ಬೋಳಾರ್ ಹಿಡಿತಿನ ಅಲ್ಪಡ್ದು ಮಂಗಳೂರು ಪುಣ್ಣಂಚಿನ ಪುದರ್ ಬತ್ತನು ಅಂಚನೆ ಅಲ್ಪದ ಮಂಗಳದೇವಿದ ದೇವಸ್ಥಾನ ಟೆಂಪಲ್ ಅವಿಂಚ ಬತ್ತನು ಹಾಗೆ ಒಂದು ಮೊಳ್ಳ ಇತಿಹಾಸ ಉಂಟು ಮತ್ಸ್ಯೇಂದ್ರನಾಥ ಪನ್ನಂಚಿನ ನಾಥ ಪಂಥದ ನಾಥ ಧರ್ಮದ ನಾಥ ಪಂಥ ಸಂಪ್ರದಾಯದ ಒಂಜಿ ಪುರುಷೆ ಮುಖ್ಯ ಮಹಾಪುರುಷೆ ಈ ಜನ ಕೇರಳದ ಪ್ರೇಮಲ ದೇವನಂಚಿನ ಒಂಜಿ ಪುಂಜವನು ಈ ಬೋಳರ ಕಂತು ಬತ್ತೀರಿ ಪ್ರೇಮಲ ದೇವನಂಚಿನ ಕೇರಳದ ರಾಜಕುಮಾರಿನು ಮತ್ಸ್ಯೇಂದ್ರನಾಥ ಪಂಥನಂಚಿನ ಒಂಜಿ ಜನ ಈ ಬೋಳರ ಕುಡ್ಲ ಪ್ರಯಾಣ ಬಂದಾಗ ಆರು ತನ್ನ ಆ ಪ್ರೇಮಲ ದೇವಿನ ಈ ಮುಕುಲ್ನ ಧರ್ಮಗ್ ಸೇರ್ಸದು ಪುದಾರ್ನ ಚೇಂಜ್ ಮಾಡ್ತಾನೆ ಪುದಾರ್ನ ಮಂಗಳದೇವಿ ನಂಚಿದ ಒಂಜಿ ಪುದಾರ್ ಆಂಜೋ ಐಕ್ ಪುದಾರ್ ಪಾಡ್ನು ಮಂಗಳದೇವಿ ನಂಚಿನ ಪುದಾರ್ ಆ ರಾಜಕುಮಾರಿಗೆ ಅಂಚ ಆ ಮಂಗಳದೇವಿ ಬೋಳಾರ್ಗ ಬತ್ತದು ಅಕ್ಕಳ ಜನ ಉಪಮಂಜನ ಸಂದರ್ಭಡು ಮಂಗಳದೇವಿಗೆ ಒಂಜಿ ಮೊಳ್ಳ ರೋಗ ಬರ್ಪುಂಡು ಅವು ಎಂಜಿನಂದು ಗೊತ್ತಾಪ್ಚಿ ಆ ರೋಗ ಬರ್ಪುಂಡು ಒಂಜಿ ನಲ್ಲ ಇಂದಿನಟ್ಟು ಆ ರಾಜಕುಮಾರಿ ತೀರ್ಪು ಈ ಸಂದರ್ಭಡು ಆಗ ಪ್ರಯಾಣ ಅಂತ ಹೋಗ್ತಾನೆ ತಾ ಜನ ಮತ್ಸ್ಯೇಂದ್ರನಾಥೆ ಅಂಡ ಪ್ರಯಾಣ ಮಲ್ಪರೆ ಆಯ್ಚಿ ಅಂಚೆ ನಡೆದದ್ದು ಬೋಳಾರ್ಡೆ ಕುಲ್ಲಿ ಬೋಳಾರ್ಡೆ ಕುಳ್ದು ಈ ತೀರ್ಪೇನ ಮಸ್ತ್ ಬೇಜಾರಂಡ ಆಂಜಿ ಮೊಳ್ಳ ಟೆಂಪಲ್ ಕಟ್ಟೋಡು ಬಂದು ಮೊಳ್ಳೊಂಜಿ ಆಲ್ನ ಪುದಾರ್ಡು ನಮಗೆ ಮಾತೆರೆಲ್ಲ ಗೊತ್ತುಂಟು ತಾಜ್ ಮಹಲ್ ಕಟ್ಟಣ ಅಂಚೆ ಅವೇ ರೀತಿ ಪ್ರೀತಿ ಸಂಖ್ಯೆ ಆದದ್ದು ಒಂಜಿ ಟೆಂಪಲ್ ಒಂಜಿ ಕಟ್ಟಿರು ಕ್ರಿಸ್ತ ಶಕ ವರ್ಮುಣುತ್ತ ಅಜಿಪ್ಪತ್ತೆನ್ಮನೆ ವಿಸವಿಡು ಅಲುಪದೊರೆ ಕೊಂದವರ್ಮ ಪುಣ್ಣಂಚಿನ ಅಲುಪರಾಜೆ ಈ ದೇವಸ್ಥಾನ ಮಂಗಳದೇವಿ ದೇವಸ್ಥಾನ ಜೀರ್ಣೋದ್ಧಾರ ಮತ್ತೆ ಪಾಂಡ್ಯರಾಜೆ ಚೆಟ್ಟಿಯನ್ ಪುಣ್ಣಂಚಿನ ಒಂಜಿ ಕವಿಯತ್ ಒಂಜಿ ಲೇಖನಗಾರೆ ಈ ಮಾತ ವಿಷಯಲೇನು ಆನ ಬುಕ್ಕುಡು ಲೇಖನದ ಬರುತ್ತೆ ಅಂಚೆ ನಡೆದದು ಈ ಲೇಖನದ ಮುಖಾಂತರ ಕೆಲವೊಂಜಿ ಮಾಹಿತಿ ನಮ್ಮಕ್ಕೆ ಮಂಗಳದೇವಿ ಟೆಂಪಲ್ದ ಬಗ್ಗೆ ಮಂಗಳೂರದ ಬಗ್ಗೆ ಅಂಚನೆ ಆಯೇ ಚೆಟ್ಟಿಯನ್ ಮಂಗಲಾಪುರಂ ಫಸ್ಟ್ ಆಯ್ಲೆತ್ತನು ಮಂಗಳಾಪುರಂ ಚಿತ್ರ ಭಾಷೆಡು ಪುಣ ಮಲಯಾಳಂ ಭಾಷೆಡು ಮಂಗಳಾಪುರಂ ಅಂಚನೆ ಬೇತೆ ಆಯನ ಭಾಷೆಡು ಅದುಪ್ಪು ಅವು ತಮಿಳ್ ಅದುಪ್ಪು ಮಲಯಾಳಂ ಅದುಪ್ಪು ಮಂಗಳಾಪುರಂ ಪಣದ ಆಯ್ಲೆತ್ತೆ ಅಂಚ ಮಂಗಳಾಪುರಂ ಫಸ್ಟ್ ಬರ್ತೇನೆ ಮಂಗಳದೇವಿಡ್ದು ಅದು 19ನೇ ಶತಮಾನಡು ಒರಿ ಅರಬ್ಬಿ ಪ್ರಯಾಣಿಕೆಲ್ಲ ಬರೆದು ಬಾರ್ದೆ ಇಬ್ನ ಬತ್ತೂತ ಪಂಚಿನ ಒಂದು ಜನ ಇಬ್ನ ಬತ್ತೂತ ಪಂಚಿನ ಒಂಜಿ ಅರಬ್ಬಿ ಪ್ರಯಾಣಿಕೆ ಮಂಜರೂರು ಪಂಚಿನ ಪುದರ್ಡು ಈ ಮಂಗಳೂರಿನಲ್ಲಿತ್ತೆ ಮಂಜರೂರು ಪಂಚಿನ ಪುದರ್ಡು ಅಂಚನೆ 1526 ಸಾವಿರ ಪೋರ್ಚುಗೀಸರು ಬರ್ತೀರಿ ಪೋರ್ಚುಗೀಸರು ಹಾಗೆ ಮ್ಯಾಂಗಳೂರು ನಂಚಿನ ಪುದರ್ ಪಡಿಯರು ಮಂಗಳಾಪುರಂ ಇತ್ತು ನಂಚಿನ ಮಂಜರೂರು ಅಂಚ ಮಾತ ಕೆಲವಾದ ಮಂಗಳೂರು ಆಂಡು ಮಂಗಳದೇವಿಡಿದ ಮಂಗಳೂರು ಆಂಡು ಅಂಚತನೆ ಲಾಸ್ಟ್ ಮ್ಯಾಂಗಳೂರು ಆಂಡು ಈ ಪೋರ್ಚುಗೀಸರು ಮ್ಯಾಂಗಳೂರು ಬಂದು ಈ ಬ್ರಿಟಿಷರು ಬತ್ತಿ ಬಕ್ಕಲ ಐನು ಮ್ಯಾಂಗಳೂರು ಬಂದು ಪುದರ್ ಪಡಿಯರು ಅಂಚೆ ನಡೆದದು ಮ್ಯಾಂಗಳೂರು ನಂಚಿನ ಪುದರ್ ಮಸ್ತ್ ಏತು ಮುಟ್ಟ ಟ್ರೆಂಡ್ ಆಂಡ್ ಮುರಣಿ ಮುಟ್ಟಲ್ಲ ಸದ್ಯಗೆ ನಾನು ಮುರಣಿ ಮುಟ್ಟಲ್ಲ ತೂಂತೆ ಈ ಮ್ಯಾಂಗಳೂರು ನಂಚಿನ ಪುದರ್ ಮಾತ ಬಸ್ ಇಟ್ಟು ಐಟಿಂದಿಟ್ಟು ಮಾತಿರ್ತೇನೆ
ಕಾಸರಗೋಡು ಬೊಕ್ಕ ಮ್ಯಾಂಗಳೂರು ಪಂಡ ಪುದಾರ್ ಅವು ಬ್ರಿಟಿಷರ್ ಪಂಡ ಪೋರ್ಚುಗೀಸರ್ ಪಂಡ ಪುದಾರ್ ಅವು ಮ್ಯಾಂಗಳೂರು ಅಂಡ್ ಇತ್ತೆ ತೂನಗ ನಮಗೆ ಅವು ತಿಕ್ಕೊಂಡು ಬಾರಿ ಕಮ್ಮಿ ಇತ್ತೆ ಮಂಗಳೂರು ಪಂಡ ಪುದಾರೆ ತಿಕ್ಕೊಂಡು ಪಂಡ ಕನ್ನಡ ಕಡ್ಡ ಆವಡು ಪಂಡ ಒಂಜಿ ವಿಷಯ ಮಂಗಳೂರು ಇಂಗ್ಲೀಷ್ಲ ಮ್ಯಾಂಗಳೂರು ಉಪ್ಪುಜಿ ಕಮ್ಮಿ ಮಂಗಳೂರಿಂದೆ ಪಾಡುವೆರು ದುಮ್ ಮ್ಯಾಂಗಳೂರಿಂದ ಪಾಡೊಂದು ಇತ್ತೇರು ಇತ್ತೆ ಅಂಚೆ ಪಾಡು ಕಮ್ಮಿ ಇತ್ತೆ ಮಂಗಳೂರಿಂದೆ ಪಾಡುವೆರು ಅಂಚೆ ನಡೆದದು ಈ ಒಂಜಿ ಮಂಗಲಾಪುರ ಹಿಡಿದು ಮಂಗಲದೇವಿ ಹಿಡಿದು ಮಂಗಳೂರು ಪಂಡ ಹಂಚಿತನ ಓಡುಮುಟ್ಟ ಕುಡ್ಲ ಮುಟ್ಟ ಎತ್ತನಾಟಲ್ಲ ನಮ್ಮ ಒಂಜಿ ಈ ಪುದಾರ್ನ ತೋಲಿ ಈ ತುಳು ಕನ್ನಡ ಮಲಯಾಳಮು ಇಂಗ್ಲೀಷ್ ಮಾತ ಭಾಷೆ ಇಡ್ಲ ಬೇತೆ ಬೇತೆ ರೀತಿದ ಪುದಾರ್ಲಿಪ್ಪೇರು ಈ ಜನ ಬೇತೆ ಒಂಜೇ ಪುದಾರ್ಡ್ ಮಾತ ಲೆಪ್ಪುಂಡು ಅಂಡ ನಿಜವತ್ತು ಉಂಡ ಕುಡ್ಲಂದೆ ಲೆಪ್ಪೊಡಿತ್ತೇನೆ ಇಂಗ್ಲೀಷ್ಲ ಕುಡ್ಲಂದೆ ಲೆಪ್ಪೊಡಿತೇನೆ ಮಲಯಾಳಂಲ ಕುಡ್ಲಂದೆ ಲೆಪ್ಪು ಅಂಚೆ ಲೆಪ್ಪುಜೇರು ಮಾತ ಒರಿಯರಿನ ಭಾಷೆಡು ಒಂಜೊಂಜಿ ರೀತಿದು ಲೆಪ್ಪುನ ಹಂಚಿತ್ತೇನೆ ಆ ಒಂಜಿ ಊರು ಪಂಡ ನಮ್ಮ ಈ ಕುಡ್ಲ ನಮ್ಮ ಈ ಮಂಗಳೂರು ಹಂಚಣದ ನಿಕ್ಲೆ ಗೊತ್ತಾಂಡು ಈ ಮಂಗಳೂರದ ಬಗ್ಗೆ ಎಲ್ಲಿಯ ಮಾಹಿತಿ ಮಸ್ತ್ ಉಂಡು ಐನೊಂಜಿ ಎಲ್ಲಿಯ ಚುಟುಕಾದ ಮಲ್ಪಂಚಿನ ಪ್ರಯತ್ನ ಮಾಡ್ತೇನೆ ಒಂದು ಇಷ್ಟ ನನಗೆ ಲೈಕ್ ಮಲ್ಪಂಚನೆ ಇಂಚಿತ್ತಿನ ಮಸ್ತ್ ಬೇತಲ ಮತ್ತು ಬೋರ್ಡ್ ಟೈಮ್ ಪಾಸ್ ವಿಡಿಯೋ ಬೋರ್ಡ್ ನಿಕ್ಲೊಂಜಿ ಸಬ್ಸ್ಕ್ರೈಬ್ ಒಂಜಿ ಬಟನ್ ಒತ್ತುಲಿ ಹಿಂಗೆ ಸಪೋರ್ಟ್ ಮಲ್ಪಂಚನೆ ನಾವು ಮತ್ತೆ ಡೆಡ್ ವಿಷಯ ಹಿಂಗೆ ಕನಾಯರೆ ನಿಕ್ಲಿ ಸಬ್ಸ್ಕ್ರೈಬ್ ಮಂತದ ಲೈಕ್ ಮಂತದ ಕಮೆಂಟ್ ಮಂತನ ಮಾತ್ರ ಹಿಂಗೆ ಸಾಧ್ಯ ಆಪಣಂಜನೆ ಎಂಕ್ಲ ಒಂಜಿ ಲೈಕ್ ಆಪ್ ನಿಕ್ಲೇನು ಈ ಜನ ನಿಕ್ಲ ಲೈಕ್ ಮಂತನ ನಿಂಕ್ಲ ಲೈಕ್ ಆಪ್ ನಿಕ್ಲ ಸಬ್ಸ್ಕ್ರೈಬ್ ಮಂತ ನಿಂಕ್ಲ ಲೈಕ್ ಆಪ್ ಇಷ್ಟ ಆಪಣಂಚನೆ ಮಸ್ತ್ ವೀಡಿಯೋ ಮಾಡ್ತಾರೆ ಹಿಂಗೆ ಒಂಜಿ ಮೋಟಿವೇಶನ್ ಆಪ್ ಅಂಜನ ನೋಡ ಬಲೆ ನೆಕ್ಸ್ಟ್ ವೀಡಿಯೋ ನನ್ನ ತಿಕ್ಕ ಅಡೆಮುಟ್ಟ ತೂಂದೆಪ್ಪುಗ ಜೈ ತುಳುನಾಡು.